ಹಾಯ್ ಮಾತೆರ್ಲ ನಮಸ್ಕಾರ. ಕರಾವಳಿ ಕಿಚನ್ ನಮ್ಲ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರ್ಲ ಸ್ವಾಗತ. ಮಾತೆರ್ಲ ಎಂಚೊಲ್ಲರು ಸೌಖ್ಯ ಪಂದೆನ್ನೆ ಎಂಕ್ಲಲ ಇಲ್ಲಲ್ಲ ಪರಿಸ್ಥಿತಿ ಅಂತ ಸುಧಾರ್ದನ್ ಪಂಡ ಗಹನಗ ಜೋರು ಚಳಿ ಜೋರ ಐತನತೆ. ಸೊ ನಿಕ್ಲ ಬ್ಲೆಸ್ಸಿಂಗ್ ಆಯೆ ಒಂತೆ ಹುಷಾರಾತೆ. ಇತ್ತೆ ಒಂಚೂರು ತೆಮ್ಮ ಉಂಡು, ಅವು ಕಮ್ಮಿ ಆಂಡ ಕಂಪ್ಲೀಟ್ ಆದ್ ಹುಷಾರಾಪೆ. ಅಂಚಾದ್ ಆ ತೆಮ್ಮ ಪೋಡುಂದಿ ಕಾತೊಂದುಲ್ಲ. ಓಲ ಇಲ್ಲದ ಮರ್ದ್ ಕೊರ್ಪುಲ ಕೆಜ್ಜ ಆ ತೆಮ್ಮಗ್, ದಾಯೆ ಪಂಡ ಹೀಟ್ ಆಪುಂಡು, ಐಕೋಸ್ಕರ. ಓಕೆ, ತುಕ್ಕ ಇನ್ನಿತ ವ್ಲಾಗ್ ಯಾನ್ ಕಾಂಡೆನೆ ಸ್ಟಾರ್ಟ್ ಮಲ್ದೆ, ಎಂಚ ದಿನ ಪೋಪುಂಡು ತುಕ್ಕ. ಮಾತೆರ್ಲ ನಮಸ್ಕಾರ. ಇನಿ ಅಮ್ಮ ಬತ್ತದ ರಡ್ಡ್ ದಿನ ಆಂಡಯೆ, 3 ದಿನ ಆಂಡ್. ಇನ್ನಿಕ್ 3 ದಿನ ಆಪುನು. ಇಂಚ ಅಮ್ಮಗಲ ಜ್ವರ, ಚಳಿ ಜ್ವರ ಕೋಡೆ ಗಹನ್ಲಕನೆ. ಅಂಚ ಕೋಡೆ ಪೂರ ಟೆಸ್ಟ್ ಮಲ್ತ್ ಮರ್ದ್ ಕಂತ್ಂಡ್. ಅಂಚ ಇತ್ತೆ ಇತ್ತೆ ಕಾಂಡೆವರ ಮಾತ್ರ ಗೆತೊಂಡೇರು ಜಿತ್ತೇರು. ಇತ್ತೆನೆ ಕಾಂಡೆನೆ ಆತಿನಿ, ಗಂಟೆ ಏತ್ ಗೊತ್ತ? 8:30 ಆಯ್ನಿ. ಮರ್ದ್ ಗೆತೊಂದು, ತಿಂಡಿ ತಿಂದು ಮರ್ದ್ ಗೆತೊಂದು ಜೆತ್ತೇರು. ಅರೆಗ್ಲ ಒಂತೆ ಜ್ವರ ಬರೋದುಂಡು. ಗಹನಗ್ಲ ಅಂಚನೆ. ಕೋಡೆ ಮೈತನನ ಮೈತನೆ, ಮೈತನನ ಬೊಡೆದಿ, ಅತ್ತಿಗೆ, ಅಣ್ಣೆನಕುಲು ಪೂರ ಬತ್ತಿತ್ತೇರು. ಕೋಡೆ ಸಮ ಮಿತ್ತ್ ರಾತ್ರೆ ನೈಟ್ ಮಿತ್ತ್ ತಿರ್ತ್ ಮಿತ್ತ್ ತಿರ್ತ್ ಬಲ್ತೆ. ಇತ್ತೆ ಒಂಚೂರು ಅದೊಟ್ಟು ಜ್ವರ ಬರೋದುಂಡು. ಅದೊಟ್ಟು ಮುರಾನಿ ಹಿಡ್ದು ಏತೋ ಬೆಟರ್ ಆಂಡ ಇತ್ತೆ ಜೋರು ತೆಮ್ಮ ಬರೋದುಂಡು. ತೆಮ್ಮ ತೆಮ್ಮ ಬತ್ತನ್ಲ ಎಂಕ್ಲು ಓಕೆ, ಬಟ್ ಆಯೆ ಮೋಷನ್ ಮಲ್ದಿಜೆ ಮುರಾನಿ ಹಿಡ್ದು. ಇಂಚ ದಾಲ ಕೊರ್ಪುಲಕ್ಕಿಜ್ಜಿ ಪಂಡ ಮೋಷನ್ ಪೋರೆ ದಾಲ ಕೊರ್ಪುಲಕ್ಕಿಜ್ಜಿ. ಒಂಜಿ ಮೈಟ್ ಕಫ ಉಂಡು, ಅಂಚ ಕಾಪುಂಡು. ಪಾಪ ಬಂಜಿ ಬೇನೆ ಎಲ್ಲ ಕಾಪುಂಡು, ಮೋಷನ್ ಬರೋಂದಿಜ್ಜಿ. ಇತ್ತೆ ಜೈದೆ ಒಂದು ಅದೊಟ್ಟು ಜ್ವರ ಉಂಡು. ಮರ್ದ್ ಕೊರ್ದು ಜೆಪ್ಟಾಯ ತಿಂಡಿ ತಿಂದು. ಅಂಚ ಅಮ್ಮ ತೂಲೆ, ಎಂಕ್ಲೇನ್ ತೂವರೆ ಬತ್ತದ, ಆರೇ ಜೆತ್ತೇರು ಅದೇ. ಎಂಕ್ಲೇನ್ ತೂಯರೆ ಬತ್ತೀನಿ ಬಾಲೆನ್. ಪಾಪ ತರೆಗೆ ಜ್ವರ. ಅಮ್ಮ ಇನಿ ಪೋಪೆ ಪನ್ಪೇರು, ಇಂಜಿನ ಅಂದ್ ಗೊತ್ತುಂಚಿ. ಇನಿ ಪೋಪರ? ಕಡಪುಡ್ತು. ಕಡಪುಡ್ದು ಇಂಚಾಂಡ ಬೈದೊಲಿ. ಈಗ ನನಗೆ ಏನಂದ್ ಗೊತ್ತುಜಿ, ತೂಕ ಏನ ಮಲ್ಪುನು. ಆಯಗ್ಲ ಜ್ವರ ಅಂತ. ಬಸ್ ಮೂರು ಕುಲ್ಲುಂದು ಬೆದ್ರ ಜಪ್ಪುನು ಬೆದ್ರ ಸೀದಾ ಡೈರೆಕ್ಟ್ ಕುಡ್ಲಾಗಿ. ಕುಡ್ಲ ಪೋದು ಕೂಡ ಬಂಗ ಆಪುಂಡು. ಕುಡ್ಲ ಪೋದು ಪಿರೊಂಜಿ ಬಸ್ ತಪ್ಪೋಡ್ಸಿ. ಬೆದ್ರಾಡ್ ಪೋದು ಪೋಚ್ಚ. ಅಂದ ಐಕೆ ಬನ್ನಿ ಅನ್ ಗಹನಿಗೆ ಹಾಂ. ಇದು ಮುಲ್ಪ ಬೆದ್ರ ಕುಡ್ಲಾಗ ಪೋಂಡ, ಕುಡ್ಲಾಡ್ ಎಕ್ಸ್ಪ್ರೆಸ್ ತಿಕ್ಕುಂಡು, ಇದನ್ನ ಕಾರ್ಕಳ ಪೋಡು. ಕಾರ್ಕಳ ಪೋಂಡಲೇ ತಣ್ಣಾತಿ. ಬೆದ್ರ ಪೋಂಡ ಎಕ್ಸ್ಪ್ರೆಸ್ ಬೆದ್ರಾಡ್ ತಿಕ್ಕು, ಮುಲ್ಪಾಡ್ ತಿಕ್ಕುಜ. ಮುಲ್ಪರ್ದು ಇಜ್ಜಿ. ಮುಲ್ಪರ್ದು ಮುಲ್ಪರ್ದು ನಮ್ಮ ಬೆದ್ರಾಗ ಪೋಪಿನಿ ಕಲ್ ಮುಲ್ತುರ್ದು ಕುಡ್ಲ ಪೋಂಡನೆ ಬೆಟರ್. ದಾಯೆ ಪಂಡ ಸುತ್ತು ಸುತ್ತುಲ ಬೊಕ ಒಂಜಿ ಅರ್ಧ ಒಂಜಿ ಒಂಜರ್ ಒಂಜಿ ಕಾಲ್ ಗಂಟೆ ಮುಲ್ಪರ್ದು ಕುಲ್ಲೋಡು. ನಮ್ಮ ಪಂಡ ಸಾದಿ ಒಂದೆಪ್ಪುನು, ಅಕುಲು ಕೊನೊಪಿನಿ ಆತ್ ಸ್ಲೋ. ಉಂತ ಅಂಡ ಉಂತಾವು. ಸ್ಟಾಪ್. 10 ಜನ ಜತ್ತಲ ಕಾಣ್ತೀವಿ. ಅಂಚ ಫುಲ್ ಪಂಡ ಸ್ಲೋ ಪೋಪಿನಿ. ಅಕ್ಲ ಟೈಮಿಂಗ್ಸ್ ಎಂಚಿನ ಅಂದ್ ಗೊತ್ತುಜವು. ಇತ್ತೆ ಗಂಜಿ ದೀತ. ಡೈರೆಕ್ಟ್ ಬೆದ್ರದ ತಿಕ್ಕುನದು ಎಕ್ಸ್ಪ್ರೆಸ್, ಕುಡ್ಲಾಗೆ. ಕೋಡೆ ಬದನೆ ಮಲ್ದನ್ನು ಕಜಿಪು. ಇನಿ ದಾಲೆಜ್ಜಿ, ಈ ಮಲ್ಪುನಿ ಕಜಿಪು. ಕಜ್ಪುಲು ಬೊಡ್ಚಿ ದಾಲ. ಅರೆಗ್ ಬೊಡ್ಚಿ, ಎಂಕ್ಲೆ ಬೊಡ್ಚಾ? ಎಂಕ್ಲೆ ಬೊಡ್ಚಿ. ಬದನಲ್ಲ ನುಂಗಿ ಎಲ್ಲ. ಬದನೆ ಉಂಡ, ಹಿಂಗೆ ಸಾರು ಮಲ್ಪು ಬದನೆ. ಚಾ ಬರ್ತಿಜಿ ಅಕಲ್ನ ಪೂರ ಆಂಡು. ಅಮ್ಮ ಕನ್ನ ಬರಿಯೆರ್ ಗಾನ್ ತಿಂಡಿ ತಿಂದೆ, ಕಸಾಯ ಬರಿಯೆ, ಯಾನ್ ಚಾ ಆತೇಜಿ. ಹಬ್ಬಿ ಕಾಂಡೆ ಬೇಗ ಪೂತೇರು, ತುಳಸಿ ನೀರು ಮೈದ್ಜೇರು. ಪಂಡ ಪುಲೆ ಕಾಂಡೆ ಪೂಯಿನತೆ ಅಲ್ಪ ಗುವೆಲ್ ಕತ್ತಲೆ ಅಂಚ ಇಪ್ಪರೆ ಆಪುಜಿ ಪಂದ್ ಎನ್ನಡ ಪಂಡೇರು. ತುಳಸಿ ನೀರು ಮೈತ್ ಊದ್ಬತ್ತಿ ಪುತ್ತಲ್ಲ ಅಂಚತ್ತಿ ಯಾನ್ ತುಳಸಿ ನೀರು ಮೈತೀನಿ. ಓಕೆ, ದಾದ ಪೂರ ಆಪುಂಡು ಇನಿ ಶೇರ್ ಮಲ್ಪುವೆ. ಅಮ್ಮ ಪೋಪೆ ಪನೊಂದುಲ್ಲೆರ್, ಯಾನ್ ಕುಲ್ಲೆ ಪನ್ಪಿನಿ, ಯಾರ್ ಪೋಪೆ ಅನ್ಪಿನಿ. ಪಂಡ ಕುಲ್ಲೆಂದ್ ಪನ್ಲಕಲ್ ಇಜ್ಜಿ, ಅವ್ಲು ಪೊಪ್ಪಲ ಮೆಗ್ಗೆಲ ಉಪ್ಪುನು, ಅಕ್ಲೆಗ್ಲ ಅಡಿಗೆ ಆವೊಡು, ಒಣಸ್ ಆವೊಡು. ಅಂಚಾದ್ ಕುಲ್ಲೆಂದ್ ಪನ್ಪುಲಕಲ್ ಇಜ್ಜಿ, ಪೋಲೆಂದ್ ಪನ್ಪುಲಕಲ್ ಇಜ್ಜಿ. ಅಂಚ ತೂಕ ಈನ ಮಲ್ಪುನು ಬಂದ್. ಅಮ್ಮನಲ ಬಾಲ್ಯದಲ ಚಾ ಆಂಡ್. ಅಂಚಾದ್ ಇತ್ತೆ ಯಾನ್ ಚಾ ಮಲ್ತ್ ಬರೋಂದುಲ್ಲೆ. ಪಾಪ ರಡ್ಡ್ ಜನ ಜೈದೆರ್, ಬೇಜಾರಾಪುಂಡು. ಇಲ್ಲಲ್ ಒಂಜಿ ಏರ್ಲ ಜ್ವರಟ್ ಬೂರಿಯೆರ್ಂಡ ಇಲ್ಲದ ಒಂಜಿ ಪರಿಸ್ಥಿತಿ ಹಾಳು. ಅಂಚ ಇತ್ತೆ ಯಾನ್ ಐನ್ ಕಾಮಿಡಿಡ್ ಅರೆಡ ಪಾತೆರೊಂದು ಪಾತೆರೊಂದು ಕೊನೊಪೆ. ಎಂಕ್ ಟೆನ್ಷನ್ ಮಲ್ತ್ ಕುಲ್ರೆ ಆಪುಜಿ. ಮಂದಿರಿ ಈ ಮಂದಿರಿ ಈ ಮಂದಿರಿ ಪೂರ ಸರ್ಪು ಪಾಡು. ಪೂರ ಪಾಡೋಡು ಸರ್ಪು. ಜ್ವರತ್ತ ಮಂದೆ ಏರಿ. ಫಸ್ಟ್ ಜ್ವರ ಕಮ್ಮಿ ಆಡು ತರ್ಪುಡು ಒಳ್ಳೆ ವರ್ಷ ವೆದರ್ ಕೋಡೆ ಬೈಯಗ್ ಜೋರು ಕತ್ತಲೆ ಆಯ್ತಾನೆ ಬರ್ಸ ಒಂಜಿ ಬೈಜಿ. ಬೇಗಾರ್ದನ್ ಪಾಪ ನೇ ಬೇಗಾರ್ ತಿಂತೊಲೆ ಗಹನಗು ಪಾಪ ಚಿಪ್ಲವೇ. ಮೋನೆ ಗುಂಡು ದಿಪ್ ಅಡಚಿ. ಕುರುಂಡ ಫುಲ್ಲು ಬೇಗಾರ್ನು ಉಂಡ ಜ್ವರ ಮಂಡೆಡಂತ ಬೆಚ್ಚಿ ಬೆಚ್ಚಿ ಇತ್ತ. ಅವ್ನು ಕೊಂಟು ಮಾಡ್ದ. ಎನ್ನ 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 ಚೌ ನಾನು ಮಡೆವಾಡಿ. ಯಾವ ಮಗ್ಲ ಉಲೈ ಗುಲ್ಲಾರ ಅಪ್ಪುಜಿ ಆ ಎನ್ನ ಎಡ್ಡೆ ಅಪ್ಪುಜ ಅದೇ ಇಡೆ ಬತ್ತದ ಒಂಜಿ ಸಮಸ್ಯೆ ದಾದಿ ಗೊತ್ತುಂಡೆ ಮೂಲು ಏರ್ಲಿಂಚೇರು ಪಾತ್ರೆ ಒಂಜಿ ಬೊಕ್ಕೊಂಜಿ ಇಲ್ಲಿಜ್ಜತೆ ಅಂಚಿಂಚಿ ಇಲ್ಲಿಜ್ಜಿ ಅಂಚಾದ್ ಅರೆಗ್ ಫುಲ್ಲು ಉಂದು ಐನ್ ಎನ್ನುದೆ ಜ್ವರ ಬರ್ಪುಣ ಇನ್ನು ಅದು ಗೊತ್ತುಜ್ಜಿ. ಉಲಾಯಿ ಕುಲ್ರೆ ಮುಜಿ ಪಿದೆ ಕುಲ್ಲೋಡು ಅಂಚ ಫುಲ್ಲು ಉಂದು ಏನ ಟೆನ್ಷನ್ ಜ್ವರ ಐತಿನ ಪೋಪೆ ಪನೊಂದುಲ್ಲೆರ್ ಇನಂದ್ ಗೊತ್ತುಜ್ಜಿ. ಅಂಚಿಚ್ಚಿ ಮಲ್ತೆ ತೆ ಜ್ವರ ತೋಂದುಲ್ಲೇನ. ಗಾನ ಹಾಯ್ ಹಾಯ್ ಪಲ್ಲೆ ಮಾತಿರಗ್ಲ ಮೆಲ್ಲ ಮೆಲ್ಲ ಆತಿಜಿಯಾ ಏರು ಹಾಂ 37.1 ಉಂಡು ಕುರ್ಲೆಮ್ಮ ಹತ್ತು ಮೂಲು ಉಂಡು ಮೂಲು 37.1. ಹಾಂ ಜ್ವರ ಇಜ್ಜಿ 37.1 ನಾರ್ಮಲ್. ಪಾ ಜ್ವರ ಇಲ್ಲ ಆಯ್ತಾ. ಅಮ್ಮ ಫೋನ್ ಬರ್ತಾನೆ. ಹಲೋ. ಜಿಪ್ಲಿ ಮನ್ ಬಂದೆ ಫ್ಯಾನ್ ಬರೋಡ ಗಹನ ಒಂತೆ ಹುಷಾರಾಯ ಪಂದೆ ಯಾನ್ ಹೋಮ್ವರ್ಕ್ ಮಲ್ಪಾಯೆ ಪಂಡ ರಜೆ ಇತ್ತಿನಾನಿ ಅವು ಮಾತ ಪೇರೆಂಟ್ಸ್ಗ್ಲ ಕಷ್ಟನೇ ಒಂಜಿ ಹೋಮ್ವರ್ಕ್ದ ಮಸ್ತ್ ಕೊಡ್ತೇರು ಹೋಮ್ವರ್ಕ್ ಐನ್ ಯಾನ್ ಈನ ಮಲ್ಪುನಂದು ಗೊತ್ತಾವೊಂದಿಜ್ಜಿ ಅಂಚದ ಚುಚ್ಚೂರು ಬರೇಣೆ ಆನ್ ಇತ್ತೆ ಶಾಲೆ ಕಡಪುಡ್ಜಿ ಕಮ್ಮಿ ಆಯ್ನ ಏಟ ಕಡಪುಡ್ಜಿ ಆಂಡಲ ಹೋಮ್ವರ್ಕ್ ಪೆಂಡಿಂಗ್ ಆಂಡ ನನ ಕೂಡ ಶಾಲೆ ಪೋದು ಹೋಮ್ವರ್ಕ್ ಮಸ್ತ್ ಆಪುಂಡತೆ ಐಕೋಸ್ಕರ ಯಾನ್ ಮ್ಯಾಮ್ ಸಪ್ರೇಟ್ ಆದ್ ಎಂಕ್ ಕಡಪುಡ್ದೆರ್ ಐಕೋಸ್ಕರ ಯಾನ್ ಐನ್ ಹೋಮ್ವರ್ಕ್ ಏತ್ ಆಪುಂಡು ಆತ್ ಪಂಡ ಫೋರ್ಸ್ ದಾಲಿಜ್ಜಿ ಐಗೆ ಏತ್ ಆಪುಂಡು ಆತ್ ಯಾನ್ ಮಲ್ಪೊಂದುಲ್ಲೆ ಕುಲ್ಲಾದ್ ಅಮ್ಮ ಬತ್ತ ನೀರು ಬೊಕ್ಕ ಇತ್ತೆನೆ ಹೋಮ್ವರ್ಕ್ ಮಲ್ಪಾಂಡ ಎಂಚ ಪಂದ್ ಐಕೋಸ್ಕರ ಒಂತೆ ಏತ್ ಆಪುಂಡು ಆತ್ ದಾಲ ಹೆವಿ ಪಾಡ್ದಿಜ ಐಕ್ ತೂದೆ ಯಾನ್ ಮಲ್ಪೊಂದುಲ್ಲೆ. ಅಮ್ಮಗ್ ನಿಜವಾದ ಮುಲ್ಪ ಮಸ್ತ್ ಬೋರ್ ಆತಂಡ್ ದಾದ ಪಂಡ ಅಲ್ಪ ಇಲ್ಲದ ಇಟ್ಟೆ ಮಸ್ತ್ ಅಂಚಿಂಚಿ ಇಲ್ಲುಂಡು ಯಾನ್ ನಿಕ್ಲೆ ಶೇರ್ ಮಲ್ದೆ ಮುಟ್ಟ ಮುಟ್ಟ ಇಲ್ಲುಂಡು ಆಂಡ ಮುಲ್ಪ ಮಸ್ತ್ ಬೋರ್ ಆಪುಂಡು ಅಂಚಾದ್ ಅಂಚಿಂಚಿ ಪೋವೊಂದುಲ್ಲೆರ್. ಗಹನಗ್ ಮುರನಿರ ಕೆಪಿಟ್ರಾಯ ಬತ್ತಿತ್ತಂಡ ಅಮ್ಮ ಪನೊಂತೆರ್ ಪೆತ್ತ ತೋಜಂಕ್ ಪಾಡಂದ್ ಎಂಕ್ ಐತ ಗುರ್ತೆಜ್ಜಿ ಸೊ ಐನಾರ್ ತೋಜ್ಪಾವೊಂದುಲ್ಲೆರ್ ಯಾನ್ ನಿಕ್ಲೆಗ್ ಶೇರ್ ಮಲ್ತೊಂದುಲ್ಲೆ ತುಲೆ ಉಂದೆ ಪೆತ್ತ ತೋಜಂಕ್. ಮಧ್ಯಾಹ್ನ ಕಜಿಪ್ ದಾಲ್ ಇಜ್ಜಾಂಡ್ ಕಡೆದು ಮಲ್ಪುಂಡ ಅವು ರುಚಿ ಆಪುಜಿ ಅಮ್ಮಗ್ ಅಂಚೆನೆ ಗಹನಗ್ಲ ಅಂಚೆನೆ ಉನ್ಪಿನೇ ಇಜ್ಜಿ ಸೊ ಅಂಚಾದ್ ಯಾನ್ ರಡ್ಡ್ ಬದನೆ ಇತ್ತ್ಂಡ್ ಅವೆನೆ ಯಾನ್ ಉಪ್ಪುಕರಿ ಮಲ್ತೆ ಮಧ್ಯಾಹ್ನಗ್. ಹಾಯ್ ಮಾತೆರ್ಗ್ಲ ಗಂಟೆ ಆತಂಡ್ ಐನ್ ಆಂಡ್ 5 ಗಂಟೆ ಸೊ ಇತ್ತೆ ಎಂಕುಲು ಗಾನಗ್ ಚೂರು ತೆಮ್ಮ ಜ್ವರ ಪೂರ ಕಮ್ಮಿ ಉಂಡು ಬೊಕ್ಕ ಕಫ ತಲ ಮರ್ದ್ ಉಂಡತೆ ತೆಮ್ಮದ ಮರ್ದ್ ಇಜ್ಜಿ ಸೊ ಅಂಚಾದ್ ಆಯಗ್ ತೆಮ್ಮ ಬತ್ತಂಡ full body shake ಆಪುಂಡು ಐಡ್ದೊಕ್ಕ ಆಯಗ್ ಅವು ಜ್ವರಲ ಉಂದು ಮೈ ಬೆಚ್ಚಲ ಇತ್ತಿಲಕ ಇಪ್ಪುಂಡು ತೆಮ್ಮ ಬತ್ತಂಡ ಐಕೋಸ್ಕರ ಅಭಿ ಪಂಡೆರ್ ಮೂಲೆ ತೊಚ್ಪಾದ ಒಂಜಿ ಕನಕ ಪಂಡೆ ತೆಮ್ಮಗ್ ಅಂಚಾದಿತ್ತೆ ತೆಮ್ಮಗ್ ಮರ್ದ್ ಕನಾರೆ ಪೋಂದುಲ್ಲ. ಗಹನ್ ಅಲ್ಪ ಗಹಲ್ನ ದೊಡ್ಡಲ ಅಲ್ಪ ಮಿಷಿನ್ ಬೈದಂಡ್ ಪಜಿರ್ ಕೆತ್ತುನ, ಸಾರಿ, ಕೇಕ್ ಕೊಯ್ಪುನ. ಅಂಚಾದ್ ಅವೆನ್ ತೂಯೆರೆ ಪೋಯೆರ್. ಭಯಂಕರ ಸೆಕೆಲ. ಅಮ್ಮನ ಜ್ವರಲ ಕಮ್ಮಿ ಉಂಡು. ಅರೆಗ್ ಕೋಡೆ ಜೋರು ಚಳಿ ಜ್ವರ ಇತ್ತಂಡು ರಾತ್ರೆ. ಅರೆಗ್ ಪಪ್ಪ ಕೋಡೆ ಕೋ ಪೋದು ಮರ್ದ್ ಕಂತೀನಿ. ಮುರಣಿದ ಆಯ್ಜಾರಿಗೆ ಮರ್ದ್. ಅಂಚ ಕೋಡೆ ಪಿರ ಪೋದು ಮರ್ದ್ ಕಂತೀನಿ. ಅಂಚ ಕಮ್ಮಿ ಉಂಡಿತ್ತೆ. ಎಲ್ಲ ಪೋಪೆ ಪಂಡೇರು ಪಾಪ. ಎಂಕ್ಲೆಗೋಸ್ಕರ ಬೈದಿನಿ ಯಾರು. ಅರೆ ಪಾಪ ಅರೆಗೆ ಹುಷಾರು ಇಜ್ಜಾಂಡ್ ದಾದ. ಓಕೆ, ಕಜಿಪ್ಲ ದಾಲಜಿ ಕಜಿಪು ಮಧ್ಯಾಹ್ನ ಗಹನ್ಗುಂಡು ಬದನೆ ಕರಿ ಮಲ್ದೈತೆ. ಇತ್ತೆ ಪಾಪ ಅಮ್ಮಗ್ ಈಡೆ ಬತ್ತಿ ನೀರ್ದಿಂಚ ದಾಲೆಜ್ಜಿ ಪಂಡ ಅಂಚತ್ ಬಾಲೆಂತವರ ಬೈದಿನಿ ಆಂಡಲ ತೆತ್ತಿ ಬುಜ್ಜಿ ಮಲ್ಪೊಡಿನಿ. ಪಾಪ ಎಲ್ಲೆ ಪೋಪೆರಾರು ಐಕೋಸ್ಕರ. ಓಕೆ, ಪುಯ್ ಇತ್ತೆ ಫಸ್ಟ್ ಮರ್ದು ಪೋದು ಬರ್ಕ. ಗಹನಗ ತೆಮ್ಮ ಕಮ್ಮಿ ಆವಡೊಂದು ಶ್ರೀಧರ್ ಡಾಕ್ಟರ್ನ ಮರ್ದಲ ಪತಂಪೋಯ ಬೊಕ್ಕ ಅವೆಲ್ನ ತೋಜಾದ್ ಬೊಕ್ಕ ಆಯ್ಗ್ಲ ತೆಮ್ಮಗ್ ಮರ್ದ್ ಕಂತ ಎಂಕುಲು. ಅಂಚ ಮುಲ್ಪ ಮಾರ್ಕೆಟ್ ಪೋದು ತೆತ್ತಿ ಬೊಕ್ಕ ಬಾಕಿದ ಬೆಣ್ಣೆ, ಬಟ್ರ್ ಪೂರ ಅವಡಿತ್ತನು. ಸೊ ಅವೆನ್ಗೆ ತಂದು ಇಲ್ಲ ಬತ್ತದು ಯಾನ್ ಮುಲ್ಪ ಎಗ್ ಬುರ್ಜಿ ಮಲ್ತೆ ರಾತ್ರೆಗ್. ಗಹನಗ್ ಉಂದು ಇತ್ತಂಡ ಹೋಗುತ್ತನೆ ಬದನೆದ ಉಪ್ಪುಕರಿ. ಎಗ್ ಕೊರೊಳಿ ಪಂಡೇರು ಡಾಕ್ಟ್ರು, ಪರ್ಂದ್ ಕೊರೊಳಿ, ಎಗ್ ಕೊರೊಳಿ. ಬಟ್ ಎಂಕ್ಲೆ ಪೋಡಿಗೆ ಏತಾಂಡಲ ಅಂಚಾದ ಎಂಕುಲು ಕೊರ್ಜ. ಓಕೆ, ಇನ್ನಿತ ಬ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ, ಶೇರ್ ಮಲ್ಪಲಿ, ಸಬ್ಸ್ಕ್ರೈಬ್ ಮಲ್ಪಲಿ. ನಮಸ್ತೆ.